ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚೊಲ್ಲರು ಸೌಖ್ಯದಿನ್ವೆ ಸೊ ಮಾತೆರೆಗಳೊಂಜಿ ಮಧ್ಯಾಹ್ನದ ಸೊಲ್ಮೆಲು ಮಧ್ಯಾಹ್ನ ಆತನು ಅಂಚ ಎಸ್ ಮಧ್ಯಾಹ್ನ ಕಾಲ್ಕ ಮೆಂಜಿ ಆತನು ಓಕೆ ಸೊ ಲಾಸ್ಟ್ ವೀಕ್ ದಿಂಚಿ ನಾನು ನಿಕ್ಲಿಗೆ ಸ್ವಿಚ್ ಬೋರ್ಡ್ ಆವಡು ಹೀಲಿಂಗ್ ಕೋಡ್ ಆವಡು ಕೊಡ್ತಿಚ್ಚಾಂಡು ಹೊರರ ಕೊರ್ಪೆನು ವೀಕ್ಲಿ ಒನ್ಸ್ ಎನ್ನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಕೊರ್ಪೆ ಓಕೆ ಮಾತೆರೆಗಳು ಉಪಯೋಗ ಆವಡಂದು ಸೊ ಇನ್ಸ್ಟಾಗ್ರಾಮ್ ಆವಡದಾದ ಗೊತ್ತು ಮೇಯ್ನ್ ಕ್ರಿಂಜಿ ವಿಡಿಯೋ ಪೂರ ಜಾಸ್ತಿ ವೈರಲ್ ಆಪುನು ಜಾಸ್ತಿ ಫಾಲೋವರ್ಸ್ ಪೂರಪ್ಪುನು ಎಡ್ಡೆ ನಮ್ಮ ಉಪಯುಕ್ತ ಮಾಹಿತಿ ಕೊರ್ನಾಗ ಜನಗಳಿಗೆ ಏರೆಗ್ಲ ಇಂಟ್ರೆಸ್ಟ್ ಬರ್ಪಿಜಿ ಸೊ ಐಕ್ ವೀಕ್ಲಿ ಒನ್ಸ್ ಮಾತ್ರ ಕೊರೊಂದಿಲ್ಲ ಇತ್ಯಾನು ಮೇಯ್ನ್ ಪಾಯಿಂಟ್ಗೆ ಬರ್ಪೆ ಇನಿ ಅನ್ನು ಸ್ವಿಚ್ ಬೋರ್ಡ್ ಕೊರೊಂದಿಜೆ ಓನ್ಲಿ ಹೀಲಿಂಗ್ ಕೋಡ್ಲ ಅದೇ ಒಂಜಿ ವರ್ಕ್ ಆಪುನು ಸ್ವಿಚ್ ಬೋರ್ಡ್ ಎಂಚ ವರ್ಕ್ ಆಪುನು ಪಿಲ್ಲ ಸೇಮ್ ಅವೇ ಟೈಪ್ ಹೀಲಿಂಗ್ ಕೋಡ್ಲ ವರ್ಕ್ ಆಪುನು ಮಸ್ತ್ ಮಿರಾಕಲ್ ಟೈಪ್ ಒಂಜಿ ವರ್ಕ್ ಆಪುನು ಓಕೆ ಸೊ ಆ ಒಂಜಿ ನಂಬರ್ ಒಂದು ಪನ್ನಗ 4418 ಈ ಒಂಜಿ ನಂಬರ್ ನಿಕ್ಲು ಲೆಫ್ಟ್ ಹ್ಯಾಂಡ್ ಬ್ಲೂ ಪೆನ್ ಬರಲಿ ಆಪು ನಂಚಿನ ಚೇಂಜಸ್ ನಿಕ್ಲಿಗೆ ಗೊತ್ತಾಪುನು ಹೂವಾಣಲ್ ಒಂಜಿ ವಿಶ್ ಫುಲ್ಫಿಲ್ಮೆಂಟ್ ಆದಿ ಜಿನ್ನಾಂಡ ಈ ಒಂಜಿ ನಂಬರ್ ಪಾಡ್ದು ಯೂಸ್ ಮಂತು ತುಲಿ ಮೀದಾನ ಒರೆಸದ್ಕೊಂಡ ಕೂಡ ಪಾಡ್ಲಿ ಬ್ಲೂ ಪೆನ್ ಪಾಡ್ಲಿ ಅಂಚೆನೆ ಇತ್ತೆ ಒಂಜಿ ನಾನು ವಿಡಿಯೋ ಪಾಡ್ದಿತ್ತೆ ನಾನು ದಯಗದ ಪನ್ನಗ ತುಲಿ ಎನ್ನ ಬಾಡಿ ಕರೆಕ್ಟ್ ಉಂಡು ಅಣ್ಣ ಎನ್ನ ಒಂಜಿ ಬೆಲ್ಲಿ ಫ್ಯಾಟ್ ಉಂಡು ಓಕೆ ಬಂಜಿಡು ಮಸ್ತ್ ಮಾಸ ಉಂಡು ಸೊ ಕೆಲದಕ್ಲಿಗೆ ಒಂಜಿ ಮರಲಪ್ಪುಂಡು ಅಕ್ಕಲು ಎಂಚೆತ್ತಿನಲ್ಲ ಮಲ್ಲೇಜಿ ಅಕ್ಕಲ ಇಲ್ಲು ಮೂರು ಬಾಗಿಲ ಆಣಲ ಮಲ್ಲೇಜಿ ನನ್ನವರಿಗೆ ಬರ್ತದು ಬಾಡಿ ಶೇಮಿಂಗ್ ಪುರ ಮಂಪೇರು ಸೊ ಯಾನ ಇಟ್ಟು ಒಂಜಿ ಟೈಟಲ್ ಪರ್ದಿತ್ತೆ ದುಮ್ಮು ಪುರ ಒಂಜಿ ಟೈಮ್ ಇಂಕ ಮಸ್ತ್ ಟೆನ್ಷನ್ ಆಪಿನ ಏರ್ಲ ಒಂಜಿ ಇಂಕೊಂಜಿ ಇಂಚೆ ಪುರ ನೆಗೆಟಿವ್ ಕಮೆಂಟ್ಸ್ ಪಾಡ್ನಾಗ ಇತ್ತೆ ಅಂದಾದ ಗೊತ್ತಿನ ಪಂಡ ಲೆಕ್ಕೊಡ್ದು ಜಾಸ್ತಿ ಬಂದ್ಪೇರು ನಿಕ್ಲು ಲಾಸ್ಟ್ ವೀಕ್ ಯಾನೊಂಜಿ ಕುಕಿಂಗ್ ದ ಮಂತದಿತ್ತೆ ಐಕೊಂಜಿ ನೆಗೆಟಿವ್ ಕಮೆಂಟ್ಸ್ ಬರ್ತದಿತ್ತು ಯು ಡೋಂಟ್ ನೋ ಹೌ ಟು ಕುಕ್ ಹಾ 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 ಬಾಕಿದಲ್ಲಿ ನಾನು ನರ್ವಸ್ ಅದು ಮನ್ಪುನ ಉಂತವೇರು ಆಣೆ ಅಂದಾದ ಒಂದು ನಾನು ಬ್ಯಾಕ್ ಟು ಬ್ಯಾಕ್ ಕುಕ್ಕಿಂಗ್ ದನೆ ಪಾಡಿ ಏರು ವಾಟ್ ವಿಷಯಕ್ಕೆ ನಿಕ್ಲೆ ಮುಕ್ಕಲ್ ದಪ್ಪಿರು ಅಲ್ಪ ಡಿಸಪಾಯಿಂಟ್ ಆವಚ್ಚಿ ಯಾನು ಬಾಕಿದಕ್ಲೆಗ್ಲ ಪನ್ಪಿನಿ ಲೈಫ್ ಡಿ ತೋ ಜನ ಕಾರು ಒಯ್ಪೇರೆ ಬರ್ಪೇರೆ ಅಪ್ಪ ಡಿಸಪಾಯಿಂಟ್ ಆವಚ್ಚಿ ಅಕ್ಲೇನ್ ಡಿಸಪಾಯಿಂಟ್ ಮನ್ಪಲಿ ಮಂತಿನಕ್ಲೆ ಸರಿ ಡಬಲ್ 1 to ಡಬಲ್ ಮಂತೊಂದೆ ಪೂಲೆ ಆ ಬೇಲೆ ಇದಕ್ಕೆ ಯಾನೊಂಜಿ ರಾಣು ಬೊಂಬೈಕಿ ರಾಣು ಅವು ಎಲ್ಲೋ ಕಲ್ಲದ ಡ್ರೆಸ್ ಬರ್ದಿತ್ತೆ ಐಟ್ಲ ಒಂಜಿ ಬರ್ತದು ಹೊರ್ತಿ ಪ್ರೆಗ್ನೆಂಟ್ ಆಗಿ ಏನಿತ್ತಲ್ಲ ಸೊ ಐಡ್ದಕ್ಕೆ ಏನೋ ಬ್ಯಾಕ್ ಟು ಬ್ಯಾಕ್ ಡ್ಯಾನ್ಸ್ ದನೆ ಪಾಡಿ ದಯಗಂದ ಪನ್ನಗ ಮೊಕ್ಲಿಗೆ ಮನ್ಪೆರೆ ಅಪ್ಪುಜಿ ಎದುರ್ದಕ್ಲೆಂತು ನಗ ಒಂಜಿ ಅದನ ಒಂಜಿ ತಲಕ ಪುಲ್ಕ ಒಂದು ಅಂಚಿನಕ್ಲಿಗೆ ಬರ್ನಲ್ ಒಂದು ಏನು ಪನ್ಪಿನಿ ಸೊ ದುಮ್ಮ ಪುರ ಹಿಂಗೆ ಮಸ್ತ್ ಟೆನ್ಷನ್ ಒಂಜಿ ನೆಗೆಟಿವ್ ಕಮೆಂಟ್ಸ್ ಬರ್ರೆ ಇಜ್ಜಿ ಟೆನ್ಷನ್ ಇತ್ತೆ ಅಂದಾದ ಗೊತ್ತು ನಾ ಸರಿ ಉಲ್ಟಗೆ ಇಸ್ತಲೆ ನಾನು ಎಂಕ್ ವಾ ವಿಷಯ ಅಪ್ಪು ಮುಕ್ಕಲ್ದಪ್ಪೆ ಡ್ಯಾನ್ಸ್ ದ ಬಣ್ಣ ಬ್ಯಾಕ್ ಟು ಬ್ಯಾಕ್ ಡ್ಯಾನ್ಸೇ ಮಂತುಂದುಪ್ಪೆ ಕುಕಿಂಗ್ ದ ಬಣ್ಣ ಬ್ಯಾಕ್ ಟು ಬ್ಯಾಕ್ ಕುಕಿಂಗ್ ದನೆ ಮಂತುಂದುಪ್ಪೆ ನೆಗೆಟಿವ್ ಕಮೆಂಟ್ಸ್ ಏರ್ಪಾಡು ಗೊತ್ತು ನಾ ಲೈಫ್ ದಾಲ ಹೆಚ್ಚಿಗೆ ಮಂತದ್ದು ಪೂಜಿರು ಅಕ್ಕಲು ಒಂಥರ ಸ್ಯಾಡಿಸ್ಟ್ ಪರ್ಸನ್ ಅತೃಪ್ತ ಆತ್ಮ ಅಂದು ಪನ್ಪೇನು ಸೊ ಮಕ್ಕಳು ಪನ್ಪು ನಕುಲ್ದಾಲ ನಮ್ಮ ಇಲ್ಲದ EMI ಕಟ್ಟುಜಿರು ಅದು ನಾನು ನಮ್ಮ ಜೋಕ್ಲೇನ್ ಸಾಂಕುಜಿರು ಸೊ ಯಾನ ಐಕು ಪುರ ತಲೆನೇ ಕೆಡಿಸಿದೆ ಪಂಡ ಜಾಸ್ತಿ ಮನ್ಪುನತ್ತಂದೆ ಕಮ್ಮಿ ಮನ್ಪುಜೆ ನಮ್ಮ ಲೈಫನ್ನು ನಮ್ಮ ಅಚೀವ್ಮೆಂಟ್ ಅದು ಪೋಪಿ ನಮకు ದಾದ ಮೇನ್ ಗೋಲ್ ಅಲ್ಪ ಮಾತ್ರ ಫೋಕಸ್ ತಿವಡನು ಬಾಕಿದಕ್ಲೆಗ್ಲ ಪನ್ಪಿನಿ ಆಫೀಸ್ ಇರ್ಲ ಕೆಲದ ಕೊಲೀಗ್ಸ್ ನಕಲು ಕಾರು ಹೋಯ್ತಂದು ಪೆರು ಸೊ ನಿಕ್ಲು ಏರಿಗ್ಲ ಕ್ಯಾರ್ ಮನ್ಪುಜಿ ನಿಕ್ಲು ಪೋಪಿನಂಚಿನ ಗೋಲದ ಮಿತ್ತು ಮಾತ್ರ ಒಂಜಿ ಒಂದು ಮೇನ್ ಫೋಕಸ್ ಪಡೋದು ಬಿಸ್ನೆಸ್ ಉಪ್ಪುಲಿ ಬಕ್ಕ ನಿಕ್ಲೆಗ್ ಲೈಫ್ ನಿಕ್ಲ ಮೇನ್ ಅಪ್ಪೆ ಮನಕಲು ಟೀನೇಜ್ ಏಜ್ ಇತ್ತು ನಾನು ಮೇನ್ ಅಪ್ಪೆ ಮನಕಲು ನಿಕ್ಲೆಗ್ ದಾದಾಯರೆ ಇಷ್ಟಪಡೋಂಗಿಲ್ಲ ಐತ ಬಗ್ಗೆ ಮಾತ್ರ ಫೋಕಸ್